ಮಸ್ತ್ ದಿನೋರ್ದು ಬೊಕ್ಕ ಒಂಜಿ ವೀಡಿಯೋ ಪೂರ ಕಂಡ ಪೂರ ಕ್ಲೀನ್ ಮಲ್ತದೆ ನೆಂಚ್ ಹತ್ತನ ಗಂಡ ಎನ್ನ ಒಂಜಿ ಸೈಜ್ ತೂಲೆ ಒಡೆ ಮುಟ್ಕೊಂಡು ಒಂದು ಪಜೀರ್ ನಾನು ಪೂರ ಕ್ಲೀನ್ ಮಲ್ತಿದ್ದೇನೆ ಈ ಸೈಡ್ ದಾದನ ಮಲ್ಪೇರ ಯಪ್ಪ ಬೇರೆ ಎಂಚೆಲ್ಲರು ಮಾತೆಲ್ಲ ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಎಂಚೆಲ್ಲರಿ ಸೌಖ್ಯ ಅಲ್ಲರಿ ಎನ್ನ ವಾಯ್ಸ್ ಅಂತ ಮೆಲ್ಲ ಪೋದೆ ಬಂದ ಮೂರು ಪೂರ ಜನ ಉಳ್ಳೇರಿ ಆ ಮೇಟು ಪೂರ ಜನ ಪೀರ ಈಗೋಸ್ಕರ ಸಾರಿ ನೀರೆಲ್ಲ ಪೂರ ಕಮ್ಮಿ ಆಗ್ತದೆ ಅಪ್ಪಗಪ್ಪಗ ನೆನಪು ಬರ್ಸಾರ ಮೂಲ ಇಂಥ ಮಲ್ಪಲ್ಲ ಬರೋಂದ ಅಪರೂಪ ಅದು ಉಲ್ಲೆ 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 ಉಂಟು ಬಸ್ ಓಕೆ ಮೂಲುಂಡತಿ ಓ ಅಲ್ಪ ಒಂಜಿ ತೀರ್ಥ ಬೈಲಿಡು ನಮ್ಮ ಏರ್ಪೋರ್ಟ್ ಉಂಡತಿ ಬಜ್ಪೆ ಓಲ್ಡ್ ಏರ್ಪೋರ್ಟ್ ಅಲ್ಪೋರ್ದು ಕೆಂಜಾರೆ ಏರ್ಪೋರ್ಟ್ ಮುಟ್ಟ ನಾನು ಉಂದಾಪುಂಡು ಸಿಗ್ನಲ್ ಫ್ಲೈಟಿಗೆ ಮುಂಚೆ ದಾದ ಮಲ್ಪೇರು ಗೊತ್ತಿಜಿ ಪೂರ ಆಗೆಲ ಮಲ್ಪಂದು ರೋಡ್ ಎಂಕ ನಿಲ್ಲದ ಪಿರವಡೆ ಹೋಗ್ಕೊಂಡು ರೋಡ್ ಮುಂಚೆ ದಾದ ಮಲ್ಪೇರು ಗೊತ್ತಿಜಿ ರೋಡ್ ಅವನೊಂದು ಸುಮಾರು ಸಮಯ ಅಂದರೆ ಒಂದು 4 ತಿಂಗಳ ಆಂಡ ಸ್ಟಾರ್ಟ್ ಆಗಿ ನಲ್ಲ ಮುಗ್ಗಿಜ್ಜಿ ಕುಯ್ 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 ಅಂದ್ಕೊಂಡು ಮಸ್ತ್ ತಿನ್ನೋರ್ದು ಒಕ್ಕನಿಗಳಿಗೆ ಈ ಜಾಗ ತಗೊಂಡ್ರಿ ಇತ್ತ ತುಳ್ಳೆ ಬರ್ಸ ಉಂಟಿ ಬೇಕು ಮುಂಚೆಂಡು ಎಂಕ ಕಣ್ಣು ನಿದ್ರೆಜ್ಜಿ ಈ ಪುಚ್ಚದ ಬೇರದೆ ನಿದ್ರೆಜ್ಜಿ ರಡ್ಡು ದಿನ ಕೋಡೆಲ್ಲ ಜಿನ್ನಜ್ಜಿ ಹಬ್ಬ ಅವಕ್ಕೆ ಇನ್ನಿದಿ ತಿನ್ನಕ್ಕೆ ಯಾನೇ ದೀತುಂಡು ಎದ್ದೆತ್ತುಂಡು ಕಾಮಿದಿ ತಮಸೆ ಕವಿ ಸತ್ಯ ಹೆಂಗೆ ನಿದ್ರೆ ಜೀನತ್ತ ಬರಡು ಅವು ಬೇಗ ಕಿನ್ನಿದೀನಿ ಹೇಗೆ ಕೊಂಚ ಮೂಜಿ 4 ತಿಂಗಳ ಜಾನ್ ಪುಚ್ಚೆಗೆ ದಾತನ ದಿಸೆ ಗೊತ್ತಿಜ್ಜಿ ಪುಚ್ಚೆಗೆ ಎಲ್ಲೇ ಅವು ಕೇಕ್ ಕೊಡುವಂದಿರ ಕಿನ್ನಿಗೆ ಓಕೆ ಪೋಯ್ ನೋಡೋದುಲ್ಲ ಎಂಚ ಉಂಡು ಮಿತ್ತಿಡು ಪರಿಚ ಹೋಗಂಡದು ಐಸ್ ಕ್ರೀಮ್ಲ ಕಾಂಡು ಓಕೆ ಪೋಯಿ ಮಿತ್ತುಡು ಒರ್ತಿ ಮೆನ್ಕು ಪುಲಿ ಕುಲ್ಗಲ್ ತೊಜಪವೆ ಮೆನ್ಕು ಪುಲಿ ಅತ್ತೆಂಜಿ ನಾನು ಉಂಡು ಕುದರ್ ಅವು ಮೀನು ಕೊನಕೊಂಡು ಮೀನು ಪೂರ ತಿನ್ಪುಂಡತ್ತವು ಬಲ್ತುಂಡು ಹಾಗೆ ಪೋಯಿ ಅಜ್ಜೇರು ಕುಲ್ದೀನಿ ಅಜ್ಜರು ಓಹೋ ಅವು ಬಲ್ತುಂಡಿ ಈಗ ನಾಚಿಗೆ ಅಂಡು ಕಿನ್ನಿದೀತಾನ ನೀನು ನಾಡೊಂದು ಯಾವ ಕೋಡೆ ವೈದ ಗೊತ್ತುಂಡ ಅಡೆಗೆ ಈತ್ತು ಜ ಇವು ದೂರ ಓದಿತ್ತ ಉಂಟು ಬತ್ತೆ ನಿಕ್ ಇಡ್ಲಿ ಇಡ್ಲಿ ಉಂಟು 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 ಇದಕ್ಕೆ ಬಾಯಿ ಮಾಡಿಸಿ ಕಟ್ಟ ಮಾತು ಕೊಟ್ಟು ಉಂಟು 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 ಅಂತೆ ಯಾಕೆ ರಸಾಯ ಆಯ್ಜಿದೆ ಈ ಉಂಟಾನ ಧೈರ್ಯಜ್ಜಿ ಉಂಟು ಪಾಡುವೆ ತಿನ್ನಿ ಆತ ತಿನ್ನು ಇದೆಲ್ಲ ಕಾಗರವಿ ತಿನ್ನು ನೊಚ್ಚಿ ನೊಚ್ಚಿ ಮ್ಯಾಂಗ್ಳೂರು ನೊಚ್ಚಿ ನೊಚ್ಚಿ ಪನ್ನ ಕೆಲವರಿಗೆ ಅರ್ಥ ಒಂದು ನಮ್ಮ ಕುಡ್ಲದಕ್ಲೆ ಗೊತ್ತಾಪುಂಡೆ ಆ್ಯಂಡ ಬಾಕಿದಕ್ಲೆ ಗೊತ್ತಾಪುಜಿ ನೊಚ್ಚಿ ಪಂಡ ಖಾಲಿ ವೈಟ್ ರೈಸ್ ಸ್ವೀಟ್ ವೈಟ್ ರೈಸ್ ನೊಚ್ಚಿ ಅಂದರೆ ನಮ್ಮ ಮಂಗಳೂರಲ್ಲಿ ಇದಕ್ಕೆ ನೊಚ್ಚಿ ಅಂತೀವಿ ನಿಮ್ಮ ಭಾಷೆಯಲ್ಲಿ ಡೌಟು ಕನ್ನಡದವರು ಇದಕ್ಕೆ ಸ್ವೀಟ್ ಪೊಂಗಲ್ ಹೇಳ್ತಾರೆ ಅದೇ ಥರ ಸೇಮ್ ಅದೇ ಥರ ಇರುತ್ತೆ ಆದರೆ ಇದು ಬಿಡಿ ಬಿಡಿ ಇರುತ್ತೆ ಪೊಂಗಲ್ ಆದರೆ ನೀರು ಇರುತ್ತೆ ಸ್ವಲ್ಪ ಮೆದು ಇರುತ್ತೆ ಸೂಪರ್ ಇದೆ
पर्याने पेप्पी ओय पुट्टा पुट्टा तमे पुट्टा इंचू तुला गे ओय पेप्पी वेरपिने पेट्टुडे तूपु जेताय इंचू तुला गुड बाय ಯಾವ ಅವಳು ನೆಲ ತಿನ್ನೋರ್ಚಿ ನಾನು ಲಕ್ಕಮೇ ಓಯ್ ಯಾವ ತಿನ್ನಿನ ಟಿನಿ